ಹಾಯ್ ಮಾತೆರೆಗ್ಲ ನಮಸ್ಕಾರ ಪಿಂಗರ ವ್ಲಾಗ್ಸ್ಗೆ ಸ್ವಾಗತ. ಎಂಗ್ಲೆ ಪೊಣ್ಣುಲೆಗ್ ಈ ಡ್ರೆಸ್ ಪಂಡ ಮಸ್ತ್ ಇಷ್ಟ. ಬೇತೆ ಬೇತೆ ಫ್ಯಾಷನ್ ಬಂದಾಗ ಬೇತೆ ಬೇತೆ ಟ್ರೆಂಡ್ ಬಂದಾಗ ಹೊಸ ಹೊಸ ಡ್ರೆಸ್ನ ಪಾಡ್ದು ಐಕ್ ಜ್ಯುವೆಲ್ಸ್ ಪೂರ ಮ್ಯಾಚ್ ಮಂತ್ ಪಾಡು ಪಂಡ ಎಂಗ್ಲೆ ಮಸ್ತ್ ಇಷ್ಟ ಆಪುಂಡು. ಬಕ ಫ್ಯಾಮಿಲಿ ಫಂಕ್ಷನ್ಸ್ ಕಾಲೇಜಿನ ಮಾತ ಫಂಕ್ಷನ್ಸ್ ಮಾತ ಉಪ್ಪುನಾಗ ರಪ್ಪಕ್ಕ ಬೋದು ಒಂಜಿ ಹೊಸ ಡ್ರೆಸ್ ದೆತೋನ್ವಾರು ಇತ್ತೆ ಕಮ್ಮಿ ಬಂಡಲ್ ಒಂಜಿ ಮಿನಿಮಮ್ 5,000 ಅದ್ರ ಕಮ್ಮಿ ನಿಕ್ಲಾಗ ಎಡ್ಡೆ ಡ್ರೆಸ್ ಬೋಡು ಪಂಡ ತಿಕ್ಕಂದು. ಸೊ ಕಾಸ್ಟ್ ಮಸ್ತ್ ಕಾಸ್ಟ್ಲಿ ಡ್ರೆಸ್ ಮಾತ ನಿಕ್ಕುಲು ದೆತೋನ್ವಾರು ಅವೇನು ಒಂಜಿ ಫಂಕ್ಷನ್ ಪಾಡುವಾರು ಫೋಟೋಸ್ ಪೂರ ದೆಪ್ಪುವಾರು. ಕುಡೊಂಜಿ ಫಂಕ್ಷನ್ ಉಂಡು ಪನ್ನಾಗ ನಿಕ್ಲಿಗೆ ಆ ಡ್ರೆಸ್ ಪಾಡಿರ ಬುಡ್ಚಿ ಕೂಡ ಹೊಸ ಡ್ರೆಸ್ ಪಾಡೋಡೊಂದು ನಿಕ್ಲು ಎನ್ನಿವ ದಯ ಪಂಡ ಅವೇ ಫ್ಯಾಮಿಲಿ ಮೆಂಬರ್ಸ್ ಬರ್ಪೇರು ಈಜಿನ ಆಲ್ರೆಡಿ ಆನ ಡ್ರೆಸ್ ಮಸ್ತ್ ಫೋಟೋಸ್ದೇ ಇದೆ ಕೂಡ ಅವೇ ಡ್ರೆಸ್ ಪಾಡೋಡತ್ತ ಪಂದು ನಿಕ್ಲೆ ಬೇಜಾರಾಗ್ಬೋದು. ಅವಾಗ ಕೂಡ ಪೋಪರ್ ಕೂಡ ಹೊಸ ಕಾಸ್ಟ್ಲಿ ಡ್ರೆಸ್ಸನ್ನು ಕೂಡ ಪತ್ತೊಂಬರ್ಪರ್ ಅವಾಗ ದುಂಬುದೆತ್ತವನ ಡ್ರೆಸ್ ಪೂರ ವೇಸ್ಟ್ ಆದ ಪೋಪರ್. ಆವಾಗ ಅವೆನ್ ಪೂರ ಕಮ್ಮಿ ಮನ್ಪರೆ ಈ ವೇಸ್ಟ್ ಕಮ್ಮಿ ಮನ್ಪರೆ ಬಕ ಕಾಸ್ಟನ್ನು ಕಮ್ಮಿ ಮನ್ಪರೆ ಎಂಕುಲು ಮಿಕ್ಸ್ ಆ್ಯಂಡ್ ಮ್ಯಾಚ್ ಕಾನ್ಸೆಪ್ಟನ್ನು ನಿಂಕ್ಲು ಫಾಲೋ ಮನ್ಪೋಲಿ ಪಂಡ ಎಂಕುಲು ಸಿಂಪಲ್ ಡ್ರೆಸ್ಡ್ ಎಂಚಾಂಡ್ಲ ಮಿಕ್ಸ್ ಆ್ಯಂಡ್ ಮ್ಯಾಚ್ ಮನ್ಪ ಯೂಶ್ವಲಿ ಎಂಕ್ಲೆ ಗೊತ್ತುಂಡು ಈ ಸಲ್ವಾರ್ ಮಾತಿತ್ತಂಡ ಪ್ಯಾಂಟ್ ಬೇತೆ ಟಾಪ್ ಬೇತೆ ಶಾಲ್ ಬೇತೆ ಪಾಡೊಂದು ಪೋಪುನ ಮಾತು ಎಂಕ್ಲೆ ಗೊತ್ತುಂಡು. ಅಂಚನೆ ಮಿಕ್ಸ್ ಆ್ಯಂಡ್ ಮ್ಯಾಚ್ ಕಾನ್ಸೆಪ್ಟ್ ಎಂಕುಲು ಗ್ರ್ಯಾಂಡ್ ಡ್ರೆಸ್ಡ್ಲ ಎಂಚ ಮನ್ಪೋಲಿ ಪನ್ಪುನೇನು ಯಾನ್ ಈ ವಿಡಿಯೋ ನಿಕ್ಲೆ ಪನ್ಪೆ ಪಂಡ ಯಾನ್ ಒಂಜಿ ಗ್ರ್ಯಾಂಡ್ ಡ್ರೆಸ್ ಒಂಜಿ ಗ್ರ್ಯಾಂಡ್ ಸ್ಕರ್ಟ್ ಇತ್ತಂಡ ಅವೇನು ಎಂಚ ಬೇತೆ ಬೇತೆ ಟಾಪಿಗೆ ಸೆಟ್ ಮನ್ಪೆ ಯಾನ್ ಫಾಲೋ ಮನ್ಪುನ ಕೆಲವೊಂಜಿ ಟಿಪ್ಸ್ನ ನಿಕ್ಲೆಗ್ಲ ಈ ವಿಡಿಯೋಡು ಯಾನ್ ಪಂದು ಕೊರಿಯರೆ ಟ್ರೈ ಮನ್ಪೆ. ಯೂಶ್ವಲಿ ಎಂಕಲ್ಡ ಜೀನ್ಸ್ ಪ್ಯಾಂಟ್ ಮಾತು ಉಪ್ಪುಂಡು ಪೊಣ್ಣುಲೆಡ ಜಾಸ್ತಿ ರಡೇ ಕಾಲದ ಜೀನ್ಸ್ ಪ್ಯಾಂಟ್ ಉಪ್ಪುಂಡೆ ಬ್ಲ್ಯಾಕ್ ಆ್ಯಂಡ್ ಬ್ಲೂ. ಆ ರಡ್ ಜೀನ್ಸ್ ಪ್ಯಾಂಟನ್ನು ಪತ್ತೊಂದು ಎಂಕುಲು ಏತ್ ಟಾಪ್ಸ್ಗೆ ಮ್ಯಾಚ್ ಮನ್ಪ ಎಂಕ್ಲೆಗೆ ಗೊತ್ತುಜಿ ಏತ್ ಟಾಪ್ಸ್ ಬಂದು ಕಮ್ಮಿ ಬಂಡಲ್ಲ 15-20 ಟಾಪ್ಸ್ಗೆ ಎಂಕ್ಲು ಅವೆನ್ ಮ್ಯಾಚ್ ಮನ್ಪನೆ. ಅವಾಗ ಅಂಚನೆ ಲೆಗಿಂಗ್ ಬಂದಾಗ ಲೆಗಿಂಗ್ ಪ್ಯಾಂಟ್ಸ್ ಎಂಕ್ಲೆ ಗೊತ್ತುಂಡತೆ ಅವಾಗ ಐಟ್ಲ ಅಂಚನೆ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಕಲರ್ ರಡ್ ಉಪ್ಪುಂಡೆ ಆಯ್ಕೊಂದು ರೆಡ್ ಕಲರ್ ಬಗ್ಗೆ ಎಕ್ಸ್ಟ್ರಾ ಪಾಡೊಂದು ಅವೆಲ್ಲ ಎಂಕುಲು ಏತ್ ಪ್ಯಾಂಟಿಗೆ ಮ್ಯಾಚ್ ಮನ್ಪ ಏತ್ ಟಾಪ್ಸ್ಗೆ ಮ್ಯಾಚ್ ಮನ್ಪ ಅಂದ ಎಂಕ್ಲೆ ಗೊತ್ತುಚ್ಚಿ. ಅಂಚನೆ ಈ ಗ್ರ್ಯಾಂಡ್ ಡ್ರೆಸ್ನ ಎಂಕುಲು ಎಂಚ ಪೂರ ಮ್ಯಾಚ್ ಮನ್ಪೊಲಿ ಪಂದು ಯಾನ್ ಈ ಒಂಜಿ ವಿಡಿಯೋ ನಿಕ್ಲೆ ಪನಿಯರೆ ಟ್ರೈ ಮಲ್ಪೆ. ತೂಲೆ ಈ ಸ್ಕರ್ಟ್ ಈ ಟಾಪ್ ಒಂಜಿ ಕಾಂಬಿನೇಷನ್ ಅಂಡ ಈ ಸ್ಕರ್ಟ್ನ ಯಾನ್ ಓ ಮಾತ ಅಂಗಿ ಮ್ಯಾಚ್ ಮನ್ಪೆ ಅಂತ ಯಾನ್ ಪನ್ಪೆ. ಯಾನ್ ಫಸ್ಟ್ ಈ ಸ್ಕರ್ಟ್ಗೆ ಯಾನ್ ಈ ಒಂಜಿ ಟಾಪನ್ ಪೊಲ್ಲಾಯೆ ಒಂದು ಪೀಸ್ ಯಾನ್ ತೆತ್ತೊಂದು ಐಕೊಂಚೂರು ಡಿಸೈನ್ ಮಂತದ್ದು ಪೊಲ್ಲೈನಂಚಿನ ಟಾಪ್. ತೂಲೆ ಈ ಸ್ಕರ್ಟ್ಗೆ ಯಾನ್ ಈ ಟಾಪ್ನ ಯಾನ್ ಸ್ಟಿಚ್ ಮಂತದ್ದು ಪೊಲ್ಲದನಾಗ ಆಯ್ತಾ ಲುಕ್ಕೇ ಚೇಂಜ್ ಆಂಡ್ ಒಂಜಿ ಕ್ರಾಪ್ ಟಾಪ್ ಲೆಕ್ಕ ಯಾನ್ ಒಂದನ್ನು ಪೊಲ್ಲದಿನಿ. ಸೊ ಉಂದೊಂಜಿ ಆಂಡ ಯಾನು ಕುಡೊಂಜಿ ಟಾಪ್ ಇಂಚನೆ ಪೀಸ್ ತೆತ್ತದು ಸ್ಟಿಚ್ ಮಲ್ತದೆ ಇತ್ತೆ ಕುಡ್ಲಡ್ ಕೆಲವು ಶಾಪ್ಸ್ ಉಂಡು ನಿಕ್ಲೆ ಎಡ್ಡೆ ಪೀಸ್ ತಿಕ್ಕೊಂಡು ಬೆಸ್ಟ್ ಕ್ವಾಲಿಟಿ ಚೀಪ್ ರೇಟ್ಗೆ. ಸೊ ಅಂಚ ಆ ಶಾಪ್ಸ್ ಪೋದೆ ಯಾನು ಕೆಲವೊಂಜಿ ಪೀಸ್ಡ್ ಐನ ಪೊಲ್ಲದಿನಿ. ಸೊ ಉಂದುಲ ಒಂಜಿ ಶೋಕುದೊಂಜಿ ಟಾಪ್ನ ಯಾನೇನ ಟೈಲರ್ಡ್ ಕೋಲ್ದು ಪೊಲ್ಲದನಾಗ ಅವಲ ಈ ಒಂಜಿ ಸ್ಕರ್ಟಿಗೆ ಮ್ಯಾಚ್ ಆ್ಯಂಡ್ ಈ ಸ್ಕರ್ಟ್ ಒಂಜಿ ಲೆಕ್ಕ ಕ್ರೀಮ್ ಕಲರ್ ಸ್ಕರ್ಟ್ ಚೂರು ಗೋಲ್ಡನ್ ಕಲರ್ ಪೂಪುನ ಅಂಚ ಆಲ್ಮೋಸ್ಟ್ ಕೆಲವು ಕಲರ್ ಕಾಂಟ್ರಾಸ್ಟ್ ಆ್ಯಂಡ್ ಅಲ್ಲ ಈ ಕಲರ್ ನೆಕ್ ಮ್ಯಾಚ್ ಆಪುಂಡು. ಸೊ ಇಂದೊಂಜಿ ಟಾಪ್ಲ ಯಾನ ಈ ಒಂಜಿ ಸ್ಕರ್ಟಿಗೆ ಪೊಲ್ಲಾಯೆ ಐಡ್ದು ಬಕ ತುಲೆ ಒಂದು ಮೂಜಿನೆ ಟಾಪ್ ಒಂಜಿ ಬ್ಲ್ಯಾಕ್ ಕಲರ್ ಟಾಪ್. ಈ ಟಾಪ್ ತೂಯರೆ ಪಂಡ ಐಟೊಂಚೂರು ವರ್ಕ್ಸ್ ಮಾತ ಅದೊಂಚೂರು ಮಿಣ್ಕ ತೋಜುಂಡು ಈ ಟಾಪ್ ಆಂಡ ಒಂದು ಆದ್ ಕಾಸ್ಟ್ಲಿ ಟಾಪ್ ದಾಲತ್ ಒಂದು ಒಂಜಿ ಕ್ರಾಪ್ ಟಾಪ್ ಲೆಕ್ಕ ಒಂಚೂರು ಚೂರು ಫ್ಯಾಷನೇಬಲ್ ಲೆಕ್ಕ ಯಾನ ಕೊರ್ದು ಪೊಲ್ಲಾಯಿನಿ ನೆಟ್ಟೆಡ್ ಹ್ಯಾಂಡ್ ಮಾತದ ಇದು ಪೊಲ್ಲಾದಿನಿ. ಇಂದುಲ ಈ ಒಂಜಿ ಸ್ಕರ್ಟಿಗೆ ಮ್ಯಾಚ್ ಅನ್ಪಕ ಯೂಶ್ವಲಿ ನಿಕಲು ಓವು ಎಂಚಿನ ಟೈಪ್ ಡ್ರೆಸ್ ಪೊಲ್ಲಾಂಡ ಲೈಕ್ ಪಾಡ್ನ ಜುವೆಲ್ಸ್ಲ ಐಕ್ ಮ್ಯಾಚ್ ಆಂಡ ಅವು ಎಟ್ಟೆ ಗ್ರ್ಯಾಂಡ್ ಲುಕ್ ಕೊರ್ಪುಂಡು ನಿಕ್ಲೆ ಗ್ರ್ಯಾಂಡ್ ಬೊಡ್ಚಿ ಒಂಚೂರು ಮಾಡ್ ಬೋರ್ಡ್ ಪಂಡ ನಿಕ್ಲ ಕ್ಯಾಶುವಲ್ ಶರ್ಟ್ಸ್ ಉಪ್ಪುಂಡತ ಆ ಶರ್ಟ್ಲ ಈ ಒಂಜಿ ಸ್ಕರ್ಟಿಗೆ ಮ್ಯಾಚ್ ಆಪುಂಡು ಯಾನ್ ನಿಕ್ಲೆ ತೂಪವೆ ಈ ಶರ್ಟ್ ತುಲೆ ನೆಕ್ ಯಾನ್ ಒಂಚೂರು ಆ್ಯಂಟಿಕ್ ಜುವೆಲ್ಸ್ ಮಾತ ಪಾಡ್ದು ಯೂಸ್ ಮಲ್ತದೆ. ಸೊ ಈ ಶರ್ಟ್ನ ಇನ್ಶರ್ಟ್ ಮಂತದು ಯಾನ್ ಈ ಸ್ಕರ್ಟ್ಗೆ ಎಂಚ ಮ್ಯಾಚ್ ಮಲ್ತದೆ ಅಂತೂಲೆ. ಖಾಲಿ ಇಂಚ ಟಾಪ್ಸ್ ಮಾತ ದೆತ್ತದು ಪೊಲ್ಲಾದ್ ಮಾತ್ರ ಆಯ್ತು ಕುರ್ತಾ ಟಾಪ್ ಇತ್ತಂಡ್ಲ ಅವೆನ್ ಎಂಚ ಮ್ಯಾಚ್ ಮನ್ಪೋಲಿನ್ ಪನ್ಪೆ ತೂಲೆ ಒಂದೊಂಜಿ ಡಾರ್ಕ್ ಆರೆಂಜ್ ಕಲರ್ ಕುರ್ತಾ ಟಾಪ್ ಒಂಚೂರು ಗೋಲ್ಡನ್ ಮಿಕ್ಸ್ ಉಪ್ಪುನಂಚಿನ ಕುರ್ತಾ ಟಾಪ್ ಒಂದೊಂಜಿ ಈ ಕಲರ್ದ ಸುತ್ತ ಕಾಂಬಿನೇಷನ್ ಉಂಡತೆ ಒಂದು ಆ ಲಂಗದೊಟ್ಟಿಗೆ ಆ ಸ್ಕರ್ಟ್ ದೊಟ್ಟಿಗೆ
ಮ್ಯಾಚ್ ಆಪುಂಡು ಕುಡೊಂಜಿ ಕುರ್ತಾ ಟಾಪ್ ತುಲೆ ಒಂದು ಬ್ಲೂ ಕಲರ್ ನೆಟ್ ಒಂಜಿ ಗೋಲ್ಡನ್ ಕಲರ್ ಫ್ಲವರ್ ತೋಜುಂಡು ನಿಕ್ಲೆಗ್ ಆ ಗೋಲ್ಡನ್ ಕಲರ್ ಫ್ಲವರ್ಲ ಆ ಸ್ಕರ್ಟ್ ಡುಪ್ಪುನ ಫ್ಲವರ್ಲ ಮ್ಯಾಚ್ ಆಪುಂಡು ಬೊಕ ಒಂದೊಂಜಿ ರಾಯಲ್ ಬ್ಲೂ ಕಲರ್ ಆಯ್ನ ಹಿಡ್ದವರ ಈ ರೆಡ್ ಕುರ್ತಾ ಟಾಪುನ್ಲ ಯಾನ್ ಆ ಒಂಜಿ ಡ್ರೆಸ್ಗೆ ಮ್ಯಾಚ್ ಮನ್ಪೆ ಬೇತೆ ಬೇತೆ ಫಂಕ್ಷನ್ಗೆ ಯಾನು ಆ ಒಂಜೇ ಸ್ಕರ್ಟ್ನ ಬೇತೆ ಬೇತೆ ಕುರ್ತಾ ಟಾಪ್ ದೊಟ್ಟಿಗೆ ಪಾಡ್ದೆ ನಾವು ಆ ಫ್ಯಾಮಿಲಿ ಮೆಂಬರ್ಸ್ನೆಲ್ಲ ಐಡೆಂಟಿಫೈ ಮನ್ಪೆರೆ ಆತಿ ಜೀಡೆ ಮುಟ್ಟಲ್ಲವೇನು ಸೊ ಅಂಚಲ ಮ್ಯಾಚ್ ಮಲ್ಪೊಲಿ. ಕುಡೊಂಜಿ ಕುರ್ತಾ ಟಾಪ್ ತುಲೆ ಒಂದೊಂಚೂರು ಕಾಂಟ್ರಾಸ್ಟ್ ಕಲರ್ ಬರ್ಪುಂಡು ಒಂಜಿ ಯೆಲ್ಲೋ ಇಶ್ ಕಲರ್ ಒಂದುಲ್ಲ ಯಾನ್ ನೆಕ್ ಮ್ಯಾಚ್ ಮಾಡ್ತದೆ ಒಂದೊಂಜಿ ಸ್ಕರ್ಟ್ ಮಾತ್ರ ಅದ ನಿಕ್ಲೆ ಕುಡೊಂಜಿ ಸ್ಕರ್ಟ್ ತೂಪ ವ್ಯಾನ್ ಒಂದೊಂಜಿ ಯೆಲ್ಲೋ ಬಕ ಆರೆಂಜ್ ಮಿಕ್ಸ್ ಉಪ್ಪುನಂಚಿನ ಒಂಜಿ ಸ್ಕರ್ಟ್ ಈ ಸ್ಕರ್ಟ್ದ ಟಾಪ್ ಆ್ಯಕ್ಚುಲಿ ಒರಿಜಿನಲ್ ಆದ ಇಂಚ ಒಂಜಿ ಟಾಪ್ ಬಕ ಶಾಲ್ ಆ ಟಾಪ್ ಚೂರು ಟೈಟ್ ಆಂಡ್ ಪನ್ನಾಗೆ ಯಾನ್ ಇತ್ತೆ ತೂಪಾಯಿನ ಟಾಪ್ ಉಂಡತೆ ಅವೆಲ್ಲ ಯಾನ್ ನೆಕ್ ಮ್ಯಾಚ್ ಮಾಡ್ತದೆ ಇಂಚ ಬೊಕ ಪ್ರೀವಿಯಸ್ಲಿ ತೂಪೈನ ಕುರ್ತಾ ಟಾಪ್ಲ ತುಲೆ ಆ ಯೆಲ್ಲೋ ಕಲರ್ ಇತ್ತಿನ ಹಿಡ್ದವರ ಐತೊಟ್ಟಿಗೆ ಮಿಕ್ಸ್ ಆ್ಯಂಡ್ ಮ್ಯಾಚ್ ಕಾಂಟ್ರಾಸ್ಟ್ ಮಂತ್ ಎಂಕ್ ಮ್ಯಾಚ್ ಮನ್ಪರೆ ಆಂಡ್ ಸೊ ಒಂದು ಯಾನ್ ಫಾಲೋ ಮನ್ಪುನಂಚಿನ ಕೆಲವೊಂಜಿ ಐಡಿಯಾಸ್ ನಿಕ್ಲು ಇತ್ತೆ ಟಾಪ್ಸ್ ಪೊಲ್ಲೌಡ್ ಪಂಡ ನಿಕ್ಲು ಓವಣ್ಣ ಫ್ಯಾಷನ್ ಡಿಸೈನ್ ಪೋದು ಮೀಟ್ ಮನ್ಪುಡ ಏನು ಅಗತ್ಯ ಇಜ್ಜಿ ಗೂಗಲ್ ಪೋದು ಸರ್ಚ್ ಮಂತಂಡ ಎಂಚಿನ ಟೈಪ್ ದ ಡಿಸೈನ್ ಬೋರ್ಡು ಅಂಚಿನ ಟೈಪ್ ದ ಡಿಸೈನ್ಡ್ ನಿಕ್ಲೆಗ್ ಟಾಪ್ಸ್ನ ಪಿಕ್ಚರ್ಸ್ ನಿಕ್ಲೆ ಗೂಗಲ್ ತಿಕ್ಕೊಂಡು ಅವೇನು ಕೊನೊಂದು ನಿಕ್ಲು ಟೈಲರ್ಡ್ ಕೊರಂಡ ಅಕ್ಲು ಅಂಚ ಟಾಪ್ಸ್ ಪೊಲ್ಲವಲಿ ಬಕ ಇತ್ತೆ ಕುಡ್ಲಡ್ ಕೆಲವೊಂಜಿ ಶಾಪ್ಸ್ ಏನು ಆಲ್ರೆಡಿ ಪಂಡೆ ನಿಕ್ಲೆಗ್ ಆಲ್ರೆಡಿ ಎಡ್ಡೆ ಶಾಪ್ಸ್ ಉಂಡು ಓಲು ನಿಕ್ಲೆಗ್ ಎಡ್ಡೆ ಕಲೆಕ್ಷನ್ಸ್ ತಿಕ್ಕೊಂಡು ಒಂದು ಸೊ ಆ ಶಾಪ್ ಓವು ಬಕ ಒಂಜಿ ಮೀಟರ್ಗೆ ಏತ್ ರೇಟ್ ಉಂಡು ಪನ್ಪುನ ಒಂಜಿ ಇನ್ಫಾರ್ಮೇಷನ್ ನಿಕ್ಲು ಬೋಡಾಂಡ ಖಂಡಿತವಾದ್ಲೆ ನಾ ಕಮೆಂಟ್ ಬಾಕ್ಸರ್ ಪಾಡ್ಲೆ ಯಾನ್ ನಿಕ್ಲೆಗೆ ಆಯ್ತಾ ಇನ್ಫಾರ್ಮೇಷನ್ ಕೊರ್ಪೆ ಸೊ ನಿಕ್ಲೆ ಖಂಡಿತವಾದ್ಲೆ ನನ್ನ ಟೆನ್ಷನ್ ಬೊಡ್ಚಿ ಒಂಜಿ ಸ್ಕರ್ಟ್ ಎಡ್ಡುಂಡು ಟಾಪ್ ಟೈಟ್ ಅದು ವೇಸ್ಟ್ ಮನ್ಪುಡತ್ತ ಅಂತ ಪನ್ಪುನ ಟೆನ್ಷನ್ ಬೊಡ್ಚಿ ಇಂಚ ಮಿಕ್ಸ್ ಆ್ಯಂಡ್ ಮ್ಯಾಚ್ ಕಾನ್ಸೆಪ್ಟೆಡ್ ನಿಕ್ಲು ಶೋ ಕೂಡ ಯಾವೇನು ಅರೇಂಜ್ ಮನ್ಪೊಲಿ ಬೊಕ ಟಾಪ್ಸ್ ಅರೇಂಜ್ ಮನ್ಪುನ್ ಮಾತ್ರ ಐಕ ಬೋಡಾಯಿನ ಶೋಕುದ ಜ್ಯುವೆಲ್ಸ್ಲ ನಿಕ್ಲ ಐಕ ಅರೇಂಜ್ ಮಂತದ ಐಕ ಮಿಕ್ಸ್ ಆ್ಯಂಡ್ ಮ್ಯಾಚ್ ಮಂತನ ಖಂಡಿತವಾದ್ಲ ನಿಕ್ಲು ಶೋಕು ಡ್ರೆಸ್ಸಿಂಗ್ ಮನ್ಪೊಲಿ ಓ ಫಂಕ್ಷನ್ ಪೋಂಡಲ ಸೊ ಒಂದು ಯಾನ್ ಫಾಲೋ ಮನ್ಪುನಂಚಿನ ಕೆಲವೊಂಜಿ ಟಿಪ್ಸ್ ಕೆಲವೊಂಜಿ ಐಡಿಯಾಸ್ ಯಾನ್ ನಿಕ್ಲೆಗ್ ಈ ಒಂಜಿ ವಿಡಿಯೋಡ್ ಪಂತೆ ಸೊ ನಿಕುಲ್ಲ ಇಂಚನೆ ಓವಾಂಡ್ಲ ಡ್ರೆಸ್ ಇತ್ತನ ಪೋದು ನಾಡ್ಲೆ ಐಕ್ ಎಂಚ ಕಾಂಬಿನೇಷನ್ ಮನ್ಪರೆ ಆಪುಂಡು ಉಂತೂಲೆ ಸೊ ಒಂದು ಎನ್ನ ಇನೀತ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ್ ಯಾನ್ ಎನ್ನಿವೆ ಸೊ ನಿಕುಲು ಈ ವಿಡಿಯೋನ್ ತೂದು ಮಾತೆರ್ಲ ಎಂಕ್ ಸಪೋರ್ಟ್ ಮನ್ಪುಲೆ ಬಕ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಐಕ್ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಬಕ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಕ ನಿಕ್ಲೆಗ್ ಒಂಚಿನಲ್ಲ ಡೌಟ್ ಇತ್ತಂಡ ದಾಲಾಂಡ ಸಜೆಷನ್ಸ್ ಕೊರಿಯರ್ ಇತ್ತಂಡ ಬಕ ಓವಾಂಡ್ಲ ವಿಷಯದ ಬಗ್ಗೆ ನಿಕ್ಲೆಗ್ ಯಾನ್ ದಾಲ ಪಾತಿರುಡೊಂದಿತ್ತಂಡ ಅವೆನ್ನ ಕಮೆಂಟ್ ಬಾಕ್ಸರ್ ಪಾಡ್ಲೆ ಖಂಡಿತವಾದ್ಲ ಯಾನ್ ಪಾತಿರೆ ಟ್ರೈ ಮನ್ಪೆ ಸೊ ಇನ್ನಿತ ಈ ವಿಡಿಯೋ ಮಿಕ್ಸ್ ಆ್ಯಂಡ್ ಮ್ಯಾಚ್ ಕ್ರೇಜ್ ಮಿಕ್ಸ್ ಆ್ಯಂಡ್ ಮ್ಯಾಚ್ ಕಾನ್ಸೆಪ್ಟ್ದ ಬಗ್ಗೆ ಅದಿತ್ತುಂಡು ಒಂದು ನಾನು ನಿಕುಲ್ಲ ಇಲ್ಲಲ್ಲ ಟ್ರೈ ಮನ್ಪೊಲೆ ನನಾತ್ ಬೇತೆ ವೀಡಿಯೋಸ್ ಜೊತೆಗೆ ಕುಡೋರ ನಿಕ್ಲೆ ಎದುರು ಬರ್ಪೆ ಅಡೆಮುಟ್ಟ ಮಾತೆರೆಗ್ಲ ಬಾಯ್.